ಉದ್ಯಾವರ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯ 11ನೇ ವಾರ್ಡ್ ಪಿತ್ರೋಡಿ ಭಾಗದಲ್ಲಿ ಚರಂಡಿ ವ್ಯವಸ್ಥೆ ಸರಿಯಿಲ್ಲದೆ ಕೆಲವು ಮನೆಗಳು ಜಲದಿಗ್ಬಂಧನಕ್ಕೆ ಒಳಗಾಗಿವೆ. ಮನೆ ಅಂಗಳ ಮತ್ತು ಪರಿಸರದಲ್ಲಿ ನೀರು ನಿಂತಿದ್ದು ಬಾವಿಯ ನೀರು ಕಲುಷಿತವಾಗಿದೆ. ಸಾಲದಕ್ಕೆ ಶೌಚಗುಂಡಿಗಳು ಹುಕ್ಕೇರುತ್ತಿದ್ದು ಶೌಚಾಲಯ ಬಳಸಲು ಸಾಧ್ಯವಾಗುತ್ತಿಲ್ಲ. ಇದರಿಂದ ಜನರು ಭಾರಿ ಸಮಸ್ಯೆ ಎದುರಿಸುತ್ತಿದ್ದು ರೋಗ ಭಯಭೀತಿಯಲ್ಲಿದ್ದಾರೆ. ರಸ್ತೆಗಾಗಿ ಜಾಗವನ್ನು ಪಂಚಾಯತ್ಗೆ ಬಿಟ್ಟುಕೊಟ್ಟರೂ ನೀರು ಸರಾಗವಾಗಿ ಹರಿಯಲು ಚರಂಡಿ ನಿರ್ಮಿಸಿಲ್ಲ. ಹೀಗಾಗಿ ರಸ್ತೆಯಲ್ಲಿ ನೀರು ನಿಂತು ಮನೆ ಅಂಗಳಕ್ಕೂ ತುಂಬಿಕೊಳ್ಳುತ್ತಿದೆ ಎಂದು ಸ್ಥಳೀಯರು ಆಕ್ರೋಶ ವ್ಯಕ್ತಪಡಿಸಿದ್ದಾರೆ. ಮಳೆಯ ನೀರು ನಿಂತು ನಡೆದಾಡಲು ಅಸಾಧ್ಯವಾಗುತ್ತಿದೆ. ಕಾಲು ತುರಿಕೆ ಕಜ್ಜಿ ಉಂಟಾಗುತ್ತಿದೆ. ಸಂಜೆಯಾಗುತ್ತಲೇ ಸೊಳ್ಳೆಯ ಕಾಟದಿಂದ ಸಾಂಕ್ರಾಮಿಕ ರೋಗ ಮಲೇರಿಯಾ, ಡೆಂಗ್ಯೂ ಇತ್ಯಾದಿ ಮಾರಕ ರೋಗಗಳ ಭೀತಿಯು ವ್ಯಕ್ತವಾಗುತ್ತಿದೆ. ಉದ್ಯಾವರ ಗ್ರಾಮ ಪಂಚಾಯತ್ ಆಡಳಿತ ಮತ್ತು ಅಧಿಕಾರಿ ವರ್ಗದವರು ಕೂಡಲೇ ಎಚ್ಚೆತ್ತು ಸಮರ್ಪಕವಾದ ರಸ್ತೆ ಹಾಗೂ ಮಳೆಯ ನೀರು ಹರಿದು ಹೋಗಲು ಚರಂಡಿ ವ್ಯವಸ್ಥೆ ಕಲ್ಪಿಸುವಂತೆ ಜನರು ಆಗ್ರಹಿಸುತ್ತಿದ್ದಾರೆ. ಪಂಚಾಯತ್ ಅಧಿಕಾರಿಗಳು ಮತ್ತು ಸದಸ್ಯರು ಬರುತ್ತಾರೆ ಹೋಗುತ್ತಾರೆ, ಯಾವುದೇ ಕ್ರಮ ಕೈಗೊಂಡಿಲ್ಲ ಎಂಬ ಆರೋಪವೂ ಕೇಳಿಬಂದಿದೆ. ಉದ್ಯಾವರ ಗ್ರಾಮ ಪಂಚಾಯತ್ದ 11ನೇ ವಾರ್ಡ್ ಎಂಕಲೆ ಪನ್ನಗ ಫುಲ್ಲು ನೀರು ಉಂಟುಂಡು, ಎದಲ ನೀರು ಉಂಟೊಂದುಂಡು ವರ್ಷಗಟ್ಟಲೆ. ಎಂಕಲು ಮೂಲು 40 ವರ್ಷದಿಂಚುಲ್ಲ ಇಲ್ಲು ಕಟ್ಟದು. ಒಂದು ಸರ್ತಿ ಮೂಲು ಬೊಲ್ಲ ಬರ್ತದೆ ಎಂಕಲೆ ಇಲ್ಲು ಬುರ್ದಿತ್ತುಂಡು. 2 ಜನ ತೀರ್ಲ ಪೋಯರು ಪ್ರಾಯದಾಗಲು ಬೊಲ್ಲ ಪೂರ ಉಸುದು ಬೊಕ್ಕಲ ಎಂಕಲು ಮಣ್ಣು ಪಾಡ್ದು ಪೂರ ಒಂತೆ ಏರದಿತ್ತ ಆಂಡಲ ಐತೆ 2 ವರ್ಷದಿಂಚಿ ಕೂಡ ಫುಲ್ಲು ರಸ್ತೆ ಪೂರ ನೀರು ಉಂಟೊಂದುಂಡು. ಏನಕ್ಕೆ ಬಂದ ಎಂಕಲ್ಲ ಅಡಿಗೆ ನೀರು ಬಿಡೊಂದುಲ್ಲೇರು ತೋಡು ಮಲ್ತದ್ದು ಪಂಚಾಯತ್ ಆಗಲು ವರ್ಷ ಬರ್ತದ್ದು ಬ್ಯಾತೆ ಏನೆಲ್ಲ ಪರಿಹಾರ ಮಲ್ದಿಜೀರಾಗಲು ಎಂಕಲ್ ತೊಂದರೆನೇ ಅವನುಂಡು. ಅಂಚಾದು ಪನ್ಪಿನಾಗ ಏನಾಂಡಲ್ಲ ಒಂದಕ್ಕೆ ಸೊಲ್ಯೂಷನ್ ನಾಡ್ದು ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪೊಡು ನಂದು ಏನೊಂದುಲ್ಲೆ. ಪಂಚಾಯತಿ ಮಗಳು ಆಫೀಸರ್ನಾಗಲು ಬರ್ಪೇರು ಬೇಲೆ ತೋಡು ಮಲ್ತೇರು, ಕೆಲವು ಸಂಬಳ ಮಲ್ತದ್ದು ಬೇಲೆ ಮಲ್ತೇರು. ಆಂಡಲ ಬೊಗಳ್ಳೊಂಜಿ ಬರ್ಸದ ನೀರೊಂಜಿ ತೋಡು ನಾಲ್ಪೇರೆ ಆಜಿ ಚರಂಡಿದ ವ್ಯವಸ್ಥೆ ಉಂಡು. ಬರ್ಸ ಈತ ಲಾಯ್ಕ್ ವ್ಯವಸ್ಥೆ ಮಲ್ದೇರು ಐಕ್ ತೋಡದ ವ್ಯವಸ್ಥೆ ದಂತೆ ಪೋಂದಿಜ್ಜಿ ಎಂಗ್ಲು ಪದರಾಡಿ ಇಲ್ಲಿ ಒಟ್ಟಾದು ಅರ್ಜಿ ಕೊಡ್ತೀನಿ ಗ್ರಾಮ ಪಂಚಾಯತಿ ಉದ್ಯಾವರಗು. ಆರು ಫೋನ್ ಫೋನ್ ಲಾಕ ಒಂದಿಜ್ಜೇರು ಜಿಲ್ಲಾಧಿಕಾರಿಲ ಪಂತೇರು ಪ್ರಕೃತಿ ವಿಕೋಪ ನಾನು ಬರೋಡು ದುಂಬು ವ್ಯವಸ್ಥೆ ಮಲ್ಪಲಿ ಅಂದು ಉದ್ಯಾವರ ಗ್ರಾಮ ಮುಗ್ಲು ಬೇಲೆ ಮಲ್ಪಂದು ಇಂಚಾದು ನೀರು ಉಂತೊಂದುಂಡು ಸರ್. 4 ವರ್ಷದ ಇಂಚಿ ಪಿತ್ರೋಡಿ ಮೂಲಿ ಇಲ್ಲಿ ಮಲ್ತದುಲ್ಲ ಎಂಕ್ಲೆ ಇತ್ತೆ ಬೊಲ್ಲೋಡು ಕುಲ್ಲಾರಿಜ್ಜಿ ಮುಟ್ಟ ಬರ್ಪುಂಡು ಎನ್ನ ಕಣ ನಾವು ಹುಷಾರಿಜ್ಜಿ ಅರೆ ರಿಕ್ಷಾ ಮಲ್ತ ಉಂಡ್ಕೊಂಡ್ರೆ ಇಂಕ್ಲೆ ಸಾಧ್ಯ ಇಜ್ಜಿ ಆ ನಮ್ಮದ ಪರಿಸ್ಥಿತಿ ಉಲ್ಲ ಎಂಕುಲು ಇಂಜಿ ಪಂಚಾಯತಿ ಪಂಚಾಯತ್ ಅಕುಲು ಕೇರ್ಲೆಸ್ ಮಲ್ಪುವೇರು ಅಕುಲು ಕೇರ್ಲೇದು ಇಜ್ಜೇರು ದಾದ ಮಲ್ಪುನ ಎಂಕುಲು ಕಣ್ಣೀರು ಕೈದೆ ಕೊಂದುಲ್ಲ ಬುಲ್ತೊಂದುಲ್ಲ ಮೂಲು ಮುಟ್ಟ ಬೊಲ್ಲ ಬರ್ಪುಂಡು. ಪಂಚಾಯತ್ ಅಕುಲು ತೂಪೇರು ಪೋಪೇರು ಅಕುಲು ತಾದಿ ಕೊರ್ಪುಜೇರು ಮಕ್ಕಳು ತಾದಿ ಕೊರ್ಪುಜೇರು ಅನ್ಪೇರು ಒಂಜಿ ಚರಂಡಿ ಕೊರ್ರೆ ಮಲ್ಪುಲೆ ಬಣ್ಣಗ ಅಕುಲು ಪನ್ಯನಕ್ಕೆ ಏನು ಜೇರು ಕೆಬಿಯ ಕೊರ್ಪುಜೇರು ಅಕುಲು